ಇನಿ ಬರ್ರ ಕಾರಣ Sanchari studio. Debit what comes in, credit what goes out. ಗಾಡಿ ನಂಬರ್ ಹಾಗೆ ಗೊತ್ತಿಜ್ಜಿ. ಈರು ಮೀನು ಕೊರ್ನ ಕೊಂಜಿ ಬಲೆನ್ ಕೊರ್ನ ಕೊಣತೆ I ಕೊಂಜಿ ಮಂತ್ರ ಮತ ಮಲ್ತು ಕೊರ್ದಿ. ಇಂದ 100 ರೂಪಾಯಿದಾ? ಇಂದು 30 ರೂಪಾಯಿದಾ? ಕೊರನೆ ಬಿಡ್ಪಾಣ ಯಾಕೆ ಮದಿ ಮಾತಿ ಬಲ್ಲು ಬಾರಿ ಬಲ್ಲ ಅಕ್ಕ ಜಗ್ಗಡ ಮಲ್ತನಾಗಲು ಮುಗಿದು ದೀಪ. Welcome back Sanchari studio Subrahmanya. ನಾವು ಸುಬ್ರಹ್ಮಣ್ಯ ನಮ್ಮೊಟ್ಟುಗೆ ನೀ ಕೆಲವು ಗೆಸ್ಟ್ ಉಳ್ಳೇರು, ಕೆಲವು ಎಂಕಲ ಎಂಕಲ್ನ ಗಾಡಿ ಒಂದು ಸುರು ಕೊಣದಾರ್ಪುನ ಎಂಕಲ ಬಡ್ಡೆ ಗಾಡಿ ಗಾಡಿದ ರಿವ್ಯೂ ಆಯ್ನಾತ ಬೇಗ ಬರ್ರ ನಿಗ್ಲಿಕ್ಕೆ. ಓಕೆ, ನಾನು ಈ ಎಂಚದೆ ಪೂಲೆ ಎಂಚು ಉಂತಲ್ಲ. ಸರಿ. ಸರಿ, ಇಂಚಿನ ಬರ್ಸು ಗೊತ್ತುಂಟು, ಜಾಡಿ ಕೂಡ ಉಲ್ಲ ಗೊತ್ತುಂಡೆ. ಕಾಮಿಡಿ ಜನ ತಿಳಿಪೋಡು, ಆ ವಿಷಯ ಇಂಜಿನ ಗೊತ್ತಲ್ಲ ತಿಳಿಪೋಡು. Right sir, right right. ಈ ಗಾಡಿ ನಂಬರ್ ಏನಂತ ನಮ್ಮೊಂಜಿ ಗಾಡಿ ಗಾಡಿ ಜೆತ್ತಿನ ಕೋಟೆ ಕೊಣತ್ತ. ಎನ್ನ ಗಾಡಿ ನಂಬರ್ ಹೆಂಗ್ ನೆನಪೇಜಿ? ಎಂಕ್ಲ ನೆನಪಿಜ್ಜಿ ಈ ಗಾಡಿದ ನಂಬರ್ ಬುಲೆಟ್ ನೆನಪಿಜ್ಜಿ. ಐತಿಯಾ? ಬುಕ್ಕೊಂಜಿ ಎಂಜಿನ ಬಂಡ ಮೂಡಿಪ್ಪುನ ಪೂರ ಮಲ್ಲ ಮಲ್ಲ ಗಾಡಿಲಿ. ಈ ಗಾಡಿ ಗಾಡಿದ ರಿವ್ಯೂ ಕೋಚ್ ಪಾಪ ನಿಗ್ಲಿ ಹುಲ್ಲಾಕ್ ಮೆಲ್ಲ ಬಿರದೈಗೆ ಹಾಕ್ಯನ ನಮಗ ಹುಲ್ಲಾಕದು ಬಿರದೈಗೆ ಹಾಕ್ಯ ನಮಕ್ ಕೂಡ ಬತ್ತ ಹಾಕು. ಯಾವ ಇದು ದೆಪ್ಪರ ಗ್ಯಾರಂಟಿ. ಅವಾಗಲೇ ಒಂಜಿ ಪ್ಲಾನ್ ಸೆಟ್ ಮಲ್ತಿಪ್ಪೇರಿ. ನಾನು ಆರಾಮ್ಸೆ ಬರಾಬಜ ಐಟೆ. ಇತ್ತೆ ನಮ್ಮ ನೆಟ್ಟೆ ಸೀದಾ ಹೋಗಿ ಸ್ಟ್ರೈಟ್ ಬೋಂಡ ನಮ್ಮೊಟ್ಟಿಗೆ. ಯಾಕಂದ್ರೆ ಗಾಡಿ ಬೇರೆ ಬರ್ಡೇ ಬಾಯ್ ನಮ್ಮ ಇನ್ನಿತ ಸುರೇಶ್ ಪಟಿ ಪಂಡುಳ್ಳೇರು ನಮ್ಮ ಜೊಟ್ಟುಗು ನಟ್ಟು ಪಾತಿರ ಪಾತಿರ್ಲಿ ಈರೆ ಮಾತಿರಲಿ ವಿಶ್ ಮಾಡ್ತೀರಿ ಕಮೆಂಟ್ ಸೆಕ್ಷನ್. ಎಸ್, ಸುರುಗತ್ ನಿಗ್ಲೆ ಮಾತ್ರೆಗಳ ಅಂಚೆ ತೂಂದು ಬೋಲೆ. ಗಾಡಿ ಬಂದುಂಟಾ? ಸುರುಗು ಮಾತ್ರ ನಿಗ್ಲೆ ವಿಶ್ ಎನ್ನ thanks ಮಾಡೋದಲ್ಲ. ಏನ 40 ವರ್ಷ ನನಗೆ ಬರ್ತೀನಿ, 40 ವರ್ಷ ಅದು ಜೀವಮಾನ ಫಸ್ಟ್ ಟೈಮ್ ಉಂಟತೆ. ಎನ್ನ ಜೀವಮಾನ ಫಸ್ಟ್ ಟೈಮ್ ನಾನು ಷಷ್ಠಿಗೆ ಹೋತ್ರ ಉಂಡ. ಇನಿ ಫಸ್ಟ್ ಆ ವಿಶೇಷ ಹೋತ್ರ ನಮ್ಮ ಸಂಚಾರಿ ಈ ಬರ್ತೇನೆ ಜಿ. ಇನಿ ಬರ್ರ ಕಾರಣ ಸಂಚಾರಿ ಸ್ಟುಡಿಯೋ. ಸಂಚಾರಿ ಸ್ಟುಡಿಯೋ ದ್ವಾರ ನಾನು ಈಡೆ ಬರ್ತೇನೆ. ಪೋಯ್ ಪೋಯ್. ಅಣ್ಣ ಅಂದೆ ಮುಳ್ತುಲೆ ಒಂಜಿ ಬಾರಿ ಸೋಕುಂಡಿಗೆ ನಾನು ಚೂರು ಕೇಳ್ಕಾಯಿ. ಸ್ವಾಮಿ ಶರಣಮಯ್ಯಪ್ಪ. ಒಂದು ಓಪನ್ ಹಿರೇ ಒತ್ತೋಡ. ಎಸ್. ಚಂಪಾ ಷಷ್ಠಿ. ತುಳಿ ಮೂಲು ಪೋಂದುಳ್ಳೆ ಹೊಸ ಜವಣಿ ಸಂಚಾರಿ ಸ್ಟುಡಿಯೋ. ಇಡೀ ಪೊಲೀಸ್ ತಾಗಲಾಗಿ ಉಂಡತ್ತೆ. ಏರ್ನ ಗಾಡಿ ತೆಪ್ಪಿರ பண்ணல, ಮೇಲ ಗಾಡಿ ತೆಪ್ಪಿರ பண்ணல ಗೊತ್ತೆ. ಅದು ಚಾನ್ಸ್ ಹೆಚ್ಚಿ ತೆಪ್ಪಾರ. ಗಾಡಿ ನಂಬರ್ ಗಾಡಿ ನಂಬರ್ ಹಾಗೆ ಗೊತ್ತಿಜ್ಜಿ. ಕಾಸು ಕೊಡ್ತಲು ಕೇತ ಬರ್ತದೆ. ಇನಿ ಫಸ್ಟ್ ಟೈಮ್ ಇಡೇ ಬತ್ತವಾದ ನಮ್ಮ ತುಳಿ ಫಸ್ಟ್ ಟೈಮ್ ಕೊಣತನ ಗಾಡಿ ಎಂಕಲ್ ನಾವು. ಲೈಸೆನ್ಸ್ ಆತನ? ಲೈಸೆನ್ಸ್ ಆತನ ಗಾಡಿಗೆ? ಗಾಡಿ ಗಾಡಿ ಗಾಡಿಗೆ ಲೈಸೆನ್ಸ್ ಇಲ್ಲ ಮಲ್ಲೇಜಿ ಮರ. ನಿಕ್ ಲೈಸೆನ್ಸ್ ಉಂಟಾ? ಅವು ಲೈಸೆನ್ಸ್ ಇಜ್ಜನೆ ಬೋಡು ಅವಂಜಿ ಮಜಾನ ಬೇತೆ. ಪತ್ತು ಉಂತಾನಾಗ ಬಾರಿ ಸಂತ ಎಂಜಿನ ಗೊತ್ತುಂಡೆ. ಮೂಲು ಈ ಸುಬ್ರಹ್ಮಣ್ಯಗಳ ಮೇಂಗಳ ದೀಪಗಳ ಬಾರಿ ಕಾಂಟ್ಯಾಕ್ಟ್. ಆ ಜೀವಮಾನೋಡು 305 ಈ ಸಾಲೆ ಗೊತ್ತದೆ. ಮೂಲೆ ಸಾಲೆ ಹೋಗ್ತಾನೆ. ಅಂದಿ ಎಂಕಲ ಪೋಪೆತ್ನ ಬರ್ಪೆತ್ನ ಮಾತ್ರ ಎಂಕಲಿ ಎಂಕಲ ಜಸ್ಟ್ ಬಸ್. ಈ ಗವರ್ಮೆಂಟ್ ಬಸ್ ಬಿಟ್ಟು ಬೇತ ಇಟ್ಲ ಬರ್ಬೇಕು. ಸಂತ rush ಇತ್ತಿನ full bus rush ಇತ್ತಿನ. ಅವು ಎಂಜಿನ ಗೊತ್ತುಂಟು? KSRTC ಕೆಂಪು ಬಸ್ ಬರ್ಪನೆ. ಈ ವಿಜಯ ಇಂಜಿನ ಅಂದ್ರೆ ಗೌರ್ಮೆಂಟ್ ಬಸ್ ಅಂದ್ರೆ ಲಿಮಿಟೆಡ್ ಸ್ಟಾಪ್ ಓಲು ಒಂದು ತೋಜಿ ಬೇರೆ. ಪ್ರೈವೇಟ್ ಬಸ್ ಅನ್ನು ಇತ್ತೆಂಗ್ಲೇನು ಬರೋ ಜಕ್ಕಿಲುಗಳು ಒಂದು ಬೇರೆ ಅವು ನಮಗೆ ಸರಿ ಅಂಚ ಆ ವಿಷಯಕ್ಕೋಸ್ಕರ. ತಿನಿಯರ್ದಾಲ ಇಜ್ಜ ಮಾರಾಯ. ನಿನ್ನ ಊರ ಒಲ್ಪ ತೋಜಿಪಲ್ಲ ಓಲ್ಡ್ ಹೋಟೆಲ್. ಎಂಕ್ಲೆ ದಾದ ಬೋಡು ಪೂರ ದೆತ್ತು ಹೊರಡಿ. ಎತ್ತು ಹೊರಡು ಏನೈಕೆ ಅದ 200 ರೂಪಾಯಿ ಪೆಟ್ರೋಲ್ ಬಾರ್ದು ಮುಗಿತೀನಿ ಗಾಡಿ. ಧ್ವಜ ದುಲ್ಲ. ನೋಡಿ ಧ್ವಜ ತೋಜ ನಿಗ್ಲೇಕ್ ಇತ್ತ ಧ್ವಜ ವ್ಯಾನ್. ನಿಸರ್ಗ ಯುವಕ ಮಂಡಲ ರಿಜಿಸ್ಟರ್ಡ್ ಐನೆಕ್ಕಿನೋ. ಎಂಕಲ್ನ ಒಂಜಿ ಐನೆಕ್ ಎಂಕಲ್ನ ಒಂಜಿ ಸಂಚಾರಿ ಸ್ಟುಡಿಯೋ. ಎಂಕಲ್ನ ಒಂಜಿ ಅಲ್ಪ ಎನ್ ಎಸ್ ಎಸ್ ಕ್ಯಾಂಪ್ ಆಯ್ನ ಪ್ಲೇಸ್ ಅವು. ಎನ್ ಎಸ್ ಎಸ್ ಕ್ಯಾಂಪ್ ಹೋದಾನೆ. ನಿಸರ್ಗ 7 ದಿನಗಳ ಮಜಾ ಮಲ್ಪನ ಯಾನ್ ಪಿ ಯು ಸಿ ಪೋತೆ, ಯಾನ್ ಪಿ ಯು ಸಿ ಪೋತೆ 2 ವರ್ಷ ಬೊಕ ಡಿಗ್ರಿ 2 ವರ್ಷ ಪೋತೆ. ಸಂತ ಮಗಳು ಮಗಳಿಗೆ ಎನ್ ಎಸ್ ಎಸ್ ಕ್ಯಾಂಪ್ ಉಪ್ಪುಂಡು. ಬಲ್ಪುಡ್ದು ಬಯ್ಯ ಮುಟ್ಟ ನಾಲೇ ಬಟ್ಟಿ ಮಣ್ಣು ತುಂಬು. ಅಂದು ಆತೆ. ಬೊಕ್ಕದಾರೆ. ಮಾತ್ರ ಬೊಕ್ಕಡೆ ಮಾರ್ರೆ ಬೊಕ್ಕಡೆ ಪನ್ನೆ ಯಾರು ಕಾಮಿಡಿಗೆ. ಒಯ್ನೆಲೆ ಗೊತ್ತಾ? ಎಂಚಿನ ಇತ್ತಿನಲ್ಲ ದನಿಕ. ಮ್ಯಾಟ್ ಕಬಡ್ಡಿ ಪಂದು ಲಾಸ್ಟ್ ಟೈಮ್ ಅಗ್ಗ ಜಗ್ಗಡ ಮಲ್ತಾರೆ. ಈ ಸರ್ತಿ ಮ್ಯಾಟ್ ಕಬಡ್ಡಿ. ಓ ಯೂನಿವರ್ಸಿಟಿ ಮ್ಯಾಚ್ ಇನ್ ಯಾವುದು ನದೇವು? Girls match. Okay okay. Mat ಪ್ರಥಮ 8 ಗ್ರಾಮ್ ಚಿನ್ನದ ಪಾನ್. ಇಂಚಿನ ಚಿನ್ನದ ಗ್ರಾಮ ಮಾರ್ರೆ. ಏ ತಾರೀಕು? ಯೂನಿವರ್ಸಿಟಿ ಫುಲ್. ಎಂಕಲ ಸಂಚಾರಿ ಸ್ಟುಡಿಯೋ. ಎಂಕಲೆಗೆ ವಿಡಿಯೋ ಮಲ್ಪ ಬರ್ಪ ವಿಡಿಯೋ ಮಲ್ತ ಎಂಕಲ ಚಾನಲ್ ಬೇಡ ಸಂಚಾರಿ ಸ್ಟುಡಿಯೋ ವತಿಯಿಂದ ಬರ್ತ್ಡೇ ಬಾಯ್ ಸರಿಯಾ ಬೆಜ್ಜರ ಕಾಸು ಸಿಕ್ಕನಲ್ಲ ಇನಿ ಇದೆ ಆಮೇಲೆ ಕುಕ್ಕೆ ಸುಬ್ರಹ್ಮಣ್ಯ ಕಾಲೇಜ್ ಎದುರಿಡುಲ್ಲ ಯಾಕಂದ್ರೆ ಈ ಜಾವನೆ ಮೂಲೆ ಕಲ್ತು ತಿಲ್ಲಲೆ ಪಟರಿ ಬರುವುದಿಲ್ಲ ಏನ ಕಲ್ತಿರ ಶೇಷ ಕುಟೀರ ಪೂರ ಪಣೊಂದು ಪೇರು ಸಾಧಾರಣ ನಮ್ಮ ಹೆಚ್ಚಿನ ಜೋಕುಲು ಪೂರ ಅವಳೇ ಇಪ್ಪಣಕ್ಕೆ ದಾದ ಕಲ್ತಾರ ಏತ್ ವರ್ಷ ಶಾಲೆ ಹೋತೆ ಮುಲ್ಪ ಯಾನಂಜಿ ಸಾಧಾರಣ ಒಂಜಿ ಮೂಜಿ ವರ್ಷ ಪೋತೆ ಸರ್ ಕಲ್ತನತ್ತ ಮೂಜಿ ವರ್ಷ ಹುಡು ಮೂಜಿ ವರ್ಷ ದಾದ ರಾಸಿ ಬಡಿಯೋದು ಬಿಡತ್ತ debit what comes in credit what goes out ఆయన ಫುಲ್ ಹೇಳ್ತಿದ್ದೆ ನಾನು ಮಾಸ್ಕ್ ಹೆಚ್ಚಿನಾಗ್ಲೂ ಪೂರ ಬಾಡುವೇರು ಅಣ್ಣ ಮಾಸ್ಕ್ ಮುಂಕು ಬಾಡು ಜೇರಿ ಪೂರ ದಿಟ್ಟು ಪೂರ ನಾಲಿಗೆ ಮಾಸ್ಕ್ ಬಾಡು ಕೊರೋನಾ ಬರ್ಪಣ ನಾಲ್ಡ ಅವ್ರ ಅಪ್ಪ ಎದುರ್ದು ಏರಳ ತೋಜಿ ಅಪ್ಪ ಮಿತ್ತ ಮಾಸ್ಕ್ ಅತಿ ಹೆಚ್ಚು ಜನಕ್ಕೆ ಬಾಡಿನ ಅಣ್ಣ ಮಾಸ್ಕ್ ನಾಲಿಗೆ ಬಾಡು ರೇಟ್ 1500 1500 ಮಾರ ಏನು 1500 ರೂಪಾಯಿ ಇದಕ್ಕೆ ಬಲಕ್ಕೆ ಐತಿ ಬಲಕ್ಕೆ 1305 ಯಾನ್ ತಿಮಿಂಗಿಲ ಮತ್ತೆ ಯಾನ್ ತಿಮಿಂಗಿಲ ಯಾನ್ ಎಂಕಲ ಊರ್ದ ತರು ಬತ್ತರಿಗೆ ಬಲೆ ಬಲೆ ಉಂಟು ಬಲೆ 1300 ಇದು ಈರ್ನ ಬಲಕ್ಕೆ ಇದು ಈರ್ನ ಬಲಕ್ಕೆ ಮೀನು ಮಾತ್ರ ಗ್ಯಾರಂಟಿ ಬರ್ಪುಣ ಗ್ಯಾರಂಟಿ ಅಂಚತ್ತು ಈರ್ನ ಎಜೆ ಗೊತ್ತನೆ ಈರ್ ಮೀನು ಕೊರ್ನ ಕೊಂಜಿ ಬಲೆನ್ ಕೊರ್ನ ಗುಣತಿ I ಕೊಂಜಿ ಮಂತ್ರ ಮತ ಮಲ್ತು ಕೊರ್ದಿ ಹಾ ಇಜ ಇಜ ಇಜನ ಬರಪು ಎಂಕಲನ ಪೂರ ಎಲ್ಲಿಲ್ಲ ತರ್ಪುಣ ಮಾತ್ರ ಮೀನು ಮಾತ್ರ ಬತ್ತಾರೆ ಅಪ್ಪನ ಬೇತೋಲ ಬತ್ತಾರೆ ಅದೇ ತೆಟ್ಟು ಬಲೆಟ್ ಮೀನು ಮಾತ್ರ ಬತ್ತಾರೆ ಅಪ್ಪನ ಬೆದಾಲ ಬತ್ತಾರೆ ಅಪ್ಪನ ಬೆದಾಲ ಬತ್ತಾರೆ ಅಪ್ಪನ ಓಲೆಲ್ಲ ಬಾಕಿದ ಊರುಂಡ कितना है इसका ಒಂದು ಸಾವಿರ ಒಂದು ಸಾವಿರ इसका ಒಂದು ಸಾವಿರ ಆತ ಆಯ್ತು ಇಡೀ ಸೆಟ್ಟಿಗೆ ಬಂದ ಮಾರ್ರೆ ಒಂಜಿ ಸಾವಿರ ಒಂದು ಒಟ್ಟು ಕೊಂಚ ಸಾವಿರನಾ ಇದಕ್ಕೆ ಕೊಂಚ ಸಾವಿರ हिंदी बोलो हिंदी बोलो ना यार ಹಾ ಏ ಇಸ್ಕೋ ಏಕ್ ಏಕ ಸರ್ एक सौ ಮಟನ್ 100 ರೂಪಾಯಿ ಈ ರೇಟ್ ಪ್ರೆಷರ್ ಉಂಟು ಈ ರೇಟ್ ಹಾ ತುಲಾ ರೇಟ್ ಪ್ರೆಷರ್ ಉಂಟು ಆನಿದ ಸೊಂಡಿಲ್ದ ಲೆಕ್ಕ ಮಾರ ಬಾರ್ಸ ಏ ಕಟ್ ಮಲ್ಕೋಚಿ ಮಾರ 100 ರೂಪಾಯಿ ಅವು 100 ರೂಪಾಯಿ ಹತ್ತಿ 20 ರೂಪಾಯಿ ಇದೆ ए कितना है 100 100 रुपीस 100 रुपीस कम नहीं है क्या ಏನು ಮನೆ ಕೈ ಬರ್ತಾ हाँ ಏಯ್ ಅದ ಒಂಜಿ ಒಂಜಿ ನಿಂಚುಕೊರ ನಿಂಚುಕೊರ ಗಮ್ಮತ್ ಅప్పుడు ಇಂದ 100 ರೂಪಾಯಿದಾ ಇಂದ 30 ರೂಪಾಯಿದಾ ಕೊರೋನೆ ಬಿಡ್ಪಾನೆ ಗೋಲಿಯ ಪೋತುಜಿ ए इतना मस्त मर रहा क्या यार छोटा वाला है ये कितने देखो एक एक मिनट एक मिनट मैं बताता हूँ आपको 1.5 फीट है क्या इसको देखो कितना है 10 10 फीट है इसको 30 रुपीस है क्या ये काम करना है ऐसा के चार ले चार ले चार अच्छा इसका इसके जॉइंट करके हम लोग ऐसा बजाते हैं करेक्ट है ना? होता है हाँ? वो जॉइंट मतलब हम गाली होगु ಬರ್ತಿ ಬರ್ತಿ ಎಕ್ಕಡೆ ಗುಂದೆ ज्वाइंट नहीं होता मेरे भाई छोटा ही आता है ಹಾ ठीक है भाई देखिए तो देखिए मेरा यार तुमको यार मेरे को चाहिए बहुत पैसा ಬರ ಬರ ಉರಿತುದುಲೆ ಮಾರ ಒಲಲೆ ಒಟ್ಟೆ ಆದಿತ್ರ ಇಲ್ಲ ಎತ್ತನಗ ಹಾ ಮಳಿಪು ಎಂಜಿನ ಗೊತ್ತುನಾ ಮಾತ್ರ ನಂಬೊಂದು ಎನ್ನ ಇಲ್ಲಡೆ यार कम है यार ಎನ್ನ ಇಲ್ಲಡೆ ಎನ್ನ ಇಲ್ಲಡೆ ಇಂದು ಎತ್ತೋಡು ಎನ್ನ ಜೋಕುಲು ನೆಟ್ಟು ಕೊಪ್ಪೋಡು ಏನು ಮೂಲಿದೆ ಗಡಿ ಎನ್ನ ಇಲ್ಲಡೆಗೆ ಅವ ಎತ್ತೋಡು ಪದರಾಡೆ ಕಾಲ್ ಬರಲ್ಲ. ಎನ್ನ ಮಗಲೆಲ್ಲ ಬೊಲ್ಪುಗಳನ್ನ ನಾಲ್ ದಿನ ಅನ್ನಲ್ಲ ಒರಿಯೋಡು. ನಾಲ್ ದಿನ ಒಂಜಿ ದಿನ ಅಲ್ಲ ಒರಿಯೋಡು ಅವೇ. एक ही पीस है बस. ಯಾಣದಾದ ಮಗಳು ನಾಯದಾದ ಅರ್ಥ ಆಗ್ಬಿಡ ಪೋಯಿನ ಬಲೆ. ಈ ಕಾಸು ಕೊಡಿ ಬಲೆ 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 ನಮ್ಮ ಜವಣಿ ಇರಲಿ ನೋಡ. ಹಾ ಅಗ್ಗ ಜಗ್ಗಡದ ಮೊದಲ ಬಂಟೇರ್ನಾಗ. ಓಯ್ ಪ್ರೇಮ್ ಕಮೋನ್. ಕಲ್ಲುಗುಡ್ಡದ ಜವಣಿ, ಕಲ್ಲದ ಜವಣಿ. ಮೊದಲದು ಆ ಏನ ಗೊತ್ತನಾ ಸಂತು ಇದಕ್ಕೆ ಮದಿಮೆ ಆತಿ ಬಲ್ಲು ಬಾರಿ ಬಲ್ಲ ಅಗ್ಗ ಜಗ್ಗಡ ಮಲ್ತನಾಗ ದೀಪು ಪಾಸೆ ಉದು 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 ಉದು. ಮಳೆ ಪೋಂಡು ಊದ್ಯಾ ಏ ಪೋಂಡಿ ಏ ಸುಲ್ತಾನ ಎನ್ನ ಪೋಂಡ ಎಂಜಿನ ಮಾರ ಯಾರಿತ್ತ ದೇವರೇ ಎನ್ನ ಮಗಳೇ ಫೋನ್ ಮಾಡ್ತಾನು ಮಾರ ಪದವಾರ ರೂಪಾಯಿ ಮಾಡುದು ನಾನು ಇದೇ ಕೊರ್ಪು. ಅವನೇ ಅವನೇ ಕೊಡ್ತಾನೆ. ಅಣ್ಣ ಒಂದು ಚೇಂಜ್ ಮಾಡ್ತೀನಿ ಶಿವಣ್ಣ ನಮ್ಮ ಬ್ಯಾಗ್ ಮಾಡನಕ. ಗೋಲ್ ಸಾವಿನ ಅಜ್ಜನದು ಉದಿತ್ತು ಉದಿತ್ತು. ಆ ಪಾಸೆ ಪಾಸೆ ಸೊ ಟಾಪ್ ಆದಿನ ಟಾಪ್ ಸೂಪರ್ ಅದನ್ನ ಬಾರಿ ಶೋಕ್ ಆದಿನ ಒಳ್ಳೆ. ಏತ್ ಕೊರಿಯರ್ ಏಕೆ ಏತ್ ಕೊರಿಯರ್ ಏಕೆ? ಅದಕ್ಕೆ 100 ರೂಪಾಯಿ ಕೊರ್ತೆ. ನಾನು ಇಲ್ಲಲ್ದ ಮಾತ್ರ ಈ ನೆಡ್ತದ ಬಂಡ ಯಾನ್ ಇಲ್ಲಡಿಗೆ ಎತ್ತರ ಬಿಟ್ಟು ಅವು ಬೋರ್ಡಿಂಗ್. ಆರೆ ಬೋಡಿಗೆ. ಅವು ಒರಿಯಡು. ಒರಿಯವು. ಒರಿ ಬತ್ತಾ? ಆ ಮಂಗನ ಐಟ್ ಕೊರ್ನ ಒರಿಯವು. ಅದು ಮಂಗನ ಕೈಟ್ ಮಾಣಿಕ್ಯ ಕೊರ್ನ ಮರ ಬ್ಯಾಗ್ ಮಾಡಿ ಶಿವಣ್ಣ ಅಂಡ್ ಬ್ಯಾಗ್ ಮಾಡ್ಕೊಣ ಮಂಚೂರು. ಏರು ಸಿವಿ ಸಿವಿಯರ್ ಉಂಡು ಏರು ಮಾರ ಸಿವಿ. ಮೂಲ್ಚೂರು ಬಾತ್ರೆ ಕಣ, ಮೂಲ್ಚೂರು ಬಾತ್ರೆ ಕಣ. ಏ ಏ ನೆರೆ ಇರತ್ತ ಮಾರ ನಾನು. ನೆರೆ ನೆರೆ ಇರ್ತದ. ನೆರೆ ಪುರ. ಇಡ ಬುಕ್ಕಿದ್ದಾರೆ ಪೋಯ್. ಆ ಇಮ್ಮೆ ಇಮ್ಮೆ ಮಾಡಿದಿಕಣಿ ಮಾಡಿದಿಕಣಿ ಮಾಡಿದಿಕಣಿ. ಆ ಇಮ್ಮೆ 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 ಏ ದೋಡಾ ಬುಕ್. ಇದು ಕಿತ್ನಾ ಹೈ? 200 है. ದೋಸು. ಹಾ ಅಲ್ಪ 100 ರೂಪಾಯಿ ಮುಳ್ಳಿರೋದು. ಮೊರ ನೀರು ರೂಪಾಯಿ ತಿನ್ನು ಮಾರೆ ಇನ್ನು ಇರ್ನೋದಣ್ಣ. ಗಾಲಿ ಬಾಡ್ರ ದಿನೇತು ಬೋಡ. ಆಯ್ ಬೋಡನ್ನೇ ಅವ್ನು ಮಾರೆ. ಪಂಪ್ ಓ ಪೆಟ್ರೋಲ್ ಪಂಪ್ ಸೈಕಲ್ ಪಂಪ್ ಸೈಕಲ್ ಪಂಪ್. ಏ ಸೈಕಲ್. ಆನ್ ಮಾಡ್ಕೊಡ್ತಿ ಮಾರ ಬೋರ್ಡ್ ಅಪ್ಪ ಕಡೆ. போய் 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 போய். ಪ್ರಸಾದ ಭೋಜನಾ ಶಾಲೆಯಲ್ಲಿ ಭೋಜನದ ವ್ಯವಸ್ಥೆ ಆಗಿರುತ್ತದೆ. ಭಕ್ತಾದಿಗಳು ಶ್ರೀದೇವರ ಅನ್ನಪ್ರಸಾದವನ್ನು ಸ್ವೀಕರಿಸುವುದಾಗಿ ವಿನಂತಿಸಿಕೊಂಡಿದ್ದೇವೆ. ಯಾಂತೆ ನಿಂಚೆ ಬರ್ತದೆ. ಭಕ್ತಾದಿಗಳ ಗಮನಕ್ಕೆ, ತಮ್ಮ ಚಪ್ಪಲಿಯನ್ನು ಎಲ್ಲದರಲ್ಲಿ ಇಡದೆ ಚಪ್ಪಲಿ ಸ್ಟ್ಯಾಂಡ್ನಲ್ಲಿ ಇಡಬೇಕಾಗಿ ವಿನಂತಿಸಿಕೊಂಡಿದ್ದೇವೆ. ಎಲ್ಲ ಭಕ್ತಾದಿಗಳು ಶ್ರೀದೇವರ ಅನ್ನಪ್ರಸಾದವನ್ನು ಸ್ವೀಕರಿಸುವುದಾಗಿ ವಿನಂತಿಸಿಕೊಂಡಿದ್ದೇವೆ. ಬೆಲ್ಲ ಇತ್ಯಾದಿ. ಮತ್ತು ಪರಿವಾರ ರೂಪದಲ್ಲಿ ಒಪ್ಪಿಸುವಂತಹ ಯಾವುದೇ ಬರಲ್ಲ. ದೇವರ ಒಳಭಾಗದಲ್ಲಿರುವಂತಹ ಪರಿವಾರ ಕೌಂಟರ್ನಲ್ಲಿ ಕೊಟ್ಟು ರಸೀದಿಯನ್ನು ಪಡೆದುಕೊಳ್ಳತಕ್ಕದ್ದು. ದೇವಳದ ಎಡಭಾಗದಲ್ಲಿರುವಂತಹ ಸಂಗೀತ ಪ್ರಸಾದ ಈ ದೇವಳಕ್ಕೆ ಪರಿವಾರ ರೂಪದಲ್ಲಿ ಒಪ್ಪಿಸುವಂತಹ ಅಕ್ಕಿ, ತೆಂಗಿನಕಾಯಿ, ಇನ್ನಿತರ ಯಾವುದೇ ವಸ್ತುವನ್ನು ದೇವಳದ ಒಳಭಾಗದಲ್ಲಿ ಎಲ್ಲ ಭಕ್ತಾದಿಗಳು ಶ್ರೀಗಳ ಅನ್ನ ಪ್ರಸಾದವನ್ನು ಸ್ವೀಕರಿಸಬೇಕಾಗಿ ವಿನಂತಿಸಿಕೊಂಡಿದ್ದೇವೆ. ಎಲ್ಲ ಭಕ್ತಾದಿಗಳು ಶ್ರೀದೇವರ ಅನ್ನ ಪ್ರಸಾದವನ್ನು ಸ್ವೀಕರಿಸಬೇಕಾಗಿ ವಿನಂತಿಸಿಕೊಂಡಿದ್ದೇವೆ. ಈ ದೇವರಿಗೆ ಪರಿವಾರ ರೂಪದಲ್ಲಿ ಒಪ್ಪಿಸುವಂತಹ ಅಕ್ಕಿ ಪ್ರಸಾದ ಭೋಜನ ಸ್ವೀಕರಿಸಲು ಆದಿ ಸುಬ್ರಹ್ಮಣ್ಯ ಭೋಜನ ಶಾಲೆಗೆ ತೆರಳಬಹುದು. ಜಾತ್ರಾ ಮಹೋತ್ಸವದ ಪ್ರಯುಕ್ತ ವಿಜಯಪುರದ ವತಿಯಿಂದ ಆದಿ ಸೂಪರ್ ಮಾರ್ರೆ. ಊದಿಲೆ ಐನೂರು ಊದಿಲಿ ಊದಿಲೆ ಮಾರ್ರೆ she. ಏ, ಊದ್ಲೆ, ಹೊರ, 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 ಒಂಜಿ, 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 ಹೊರ, ಊದ್ಲೆ. ಇದು ಒಂಜಿ, ನಾನ್ ಇದ್ಲಿ. ಎಡ್ಡೆ ಎಡ್ಡೆ ಎಡ್ಡೆ. ಎಡ್ಡೆ, ಎಡ್ಡೆ ಹೊರಡಿ. ಆಗಮಿಸಿದ ಭಕ್ತಾದಿಗಳಿಗೆ ದೇವರಕ್ಕೆ ಆಗಮಿಸಿದ ಭಕ್ತಾದಿಗಳಿಗೆ ಪ್ರಮುಖ ಪ್ರಸಾದ ಭೋಜನ ಶಾಲೆಯಲ್ಲಿ ಅನ್ನಪ್ರಸಾದ ವಿತರಣೆ ನಡೆಯುತ್ತಿದೆ. ನಾವು ಐಕೆ ಏ, ಒಂಜಿ, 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 ಒಂಜಿ. ನೆನ್ನೆ ಪೂರ ಚೂರು ಚೆಕ್ ಮಲ್ಪರಂಡೆ. ಒಂಜಿ ಮಾಸ್ಕ್ ಇಲ್ಲಿ. ಮಾಸ್ಕ್ ಇಲ್ಲಿ. ಏ, ದಾಲಾಪಿ, ದಾಲಾಪಿ, ಇದು ಇದು ತಮಾಷೆ. ನೋಡಿ, ಮಾಸ್ಕ್ ಕಟ್ಟೆ. ಮಾಸ್ಕ್ ಎಲ್ಲಿಂಟು? ಮಾಸ್ಕ್ ಎಲ್ಲಿಂಟು? 60 ವರ್ಷ ಮೇಲ್ಪಟ್ಟಾಗ 18 ಕೆಲವರಿಗೆ ಅವಕಾಶ ಇಲ್ಲ. ಯಾಕೆ ಬಂದದ್ದು? ಸ್ಯಾನಿಟೈಸರ್ ಎಲ್ಲಿ ಉಂಟು? ಮಾಸ್ಕ್ ಎಲ್ಲಿ? ಆಯ್ತು, ಭಾರಿ ಖುಷಿ ಆಗ್ತದೆ. ಆ ಬ್ರಹ್ಮರಥದ ಆ ಒಂದು ಪುಣ್ಯದ ಬೇಲೆಗಿರಿ ಕೈ ಜೋಡಿಸಿದ್ದಾರೆ, ಭಾರಿ ಎಡ್ಡೆ ವಿಷಯ. ಹುಲ್ಲಲ್ಲಿ ಕೀಳ್ಯಾವುದೋ ತಪ ಮುಂದಲ್ಲಿ ಮೇಲ್ಯಾವುದೋ ಹುಟ್ಟಿ ಸಾಯುವ ಹಾಡು ಹೊಸ ಬಸನ ಬದಿ ಕೀಳ್ಯಾವುದು ಮೇಲ್ಯಾವುದೋ ಆಹಾ, ಹುಲ್ಲಲ್ಲಿ ಕೀಳ್ಯಾವುದೋ ತಮ್ಮ ಮನದಲ್ಲಿ ಮೇಲ್ಯಾವುದೋ ಹುಟ್ಟಿ ಸಾಯುವ ಹಾಡು ಹೊಸ ಬಸನ ಬದಿ ಕೀಳ್ಯಾವುದು ಮೇಲ್ಯಾವುದೋ ಹೇ, ಅಯ್ಯ ಕಂಡ, ಅಯ್ಯ ಕಂಡ, ಅಯ್ಯ ಕಂಡ, ಅಯ್ಯ ಕಂಡ, ಒಲಿದೆ, ಒಲಿದೆ, ಒಲಿದೆ. ತಿಲಕವಿಟ್ಟರೆ ಸ್ವರ್ಗವು ಸಿಗದು. ತಿಲಕವಿಟ್ಟರೆ ಸ್ವರ್ಗವು ಸಿಗದು. ವಿಭೂತಿ ಬಾಳಿದರೆ ಕೈಲಾಸ ಬರದು. ಬಿಟ್ಟಗಟ್ಟ ಬೂದಿನಾವ. ಬಿಟ್ಟಗಟ್ಟ ಬೂದಿನಾವ. ಕಟ್ಟ ಕಟ್ಟಲು ನಿರನಾಮ. ಊರಲ್ಲಿ ಕೀಳ್ಯಾವನೋ, ಮುತ್ತಪ್ಪ ಮನದಲ್ಲಿ ಮೇಲ್ಯಾವನೋ. ಹುಟ್ಟಿ ಸಾಯುವ ಹಾಡು ಬಂದ ಮತನ ಬಂದಿ ಕೀಳ್ಯಾವು ಮೇಲ್ಯಾವ, ಮೇಲ್ಯಾವನೋ.